ಹರೇ ಕೃಷ್ಣ. ಶುಭ ದಿನ ಮಾತೆರೆಗ್ಲ. ಕೋಡೆ ನಮ್ಮ ಪಾರ್ವತಿ ಅಪ್ಪನ ದೇವಸ್ಥಾನ ತೂದು ಈಶ್ವರ ದೇವಸ್ಥಾನದ ಮಿತ್ತು ಬರ್ತೊಂದಿತ್ತ. ಸೊ ಇನಿ ಇನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲ ನಮ್ಮ. ಇನಿ ನಮ್ಮ ಕಾರಿಂಜೇಶ್ವರ ದೇವರನ್ನು ತೂಕ ಬಲೆ ಅಂಡ ಫುಲ್ ತೋಜಾರ ಅದಕ್ಕೆ ಪಂಡ ಉಲಾಯ್ ತೋಜಿಜ್ಜಿ ದೇವರು. ಸೊ ಎನ್ನ ಕೈ ದೇತಾಪುನ ಆತನಿಕ್ಲೆ ಖಂಡಿತ ಏನು ವೀಡಿಯೋ ಮಲ್ತು ತೋಜಾವೆ. ಅಂಚನೆ ಕಾರಿಂಜೇಶ್ವರ ಮಿತ್ತು ಬರ್ತನಾಗ ನಿಕ್ಲೆ ತೂಯರತ್ತ ಕೂಡ ಮಸ್ತ್ ಪೊರ್ಲುದ ದೇವಸ್ಥಾನ ಅಂದೆ ಪನೊಲಿ. ಪಾರ್ವತಿ ದೇವಿನ, ಪಾರ್ವತಿ ದೇವಿನ ಮಲ್ಲ ದೇವಸ್ಥಾನ. ಮಿತ್ತು ಈಶ್ವರ ದೇವರನ ತುಲೈತೆ ತೂವೊಂದುಲ್ಲರತ. ಈಶ್ವರ ದೇವರನ ದೇವಸ್ಥಾನ ಐದೊಂದು ಕಿನ್ಯ ದೇವಸ್ಥಾನ ಅಂದು ಪನೊಲಿ. ಪಾರ್ವತಿ ದೇವರನಲ್ಪ ಪ್ಲೇಸ್ ಪೂರ ಮಸ್ತ್ ಉಂಡು. ಮೂಲ ಒಂತೆ ಪ್ಲೇಸ್ ಇಪ್ಪುನು, ಬಟ್ ಜಾಗ ಮಾತ್ರ ಭಾರೀ ಪೊರ್ಲುದ ಜಾಗ. ಮಿತ್ತು ಗಾಳಿ ಪೂರ ಇಂಚ ಹಾಕೊಂಡು ಗೊತ್ತುಂಡ. ಶಿವ ಪಾರ್ವತಿ ಇಪ್ಪುನ ಕೈಲಾಸದ ಲೆಕ್ಕನೆ ನಮಕ್ ಅಲ್ಪ ಫೀಲ್ ಆಪುಂಡು. ಅಂಚ ಗಾಳಿ ಬರ್ಪುಂಡು, ಅಂಚನೆ ಅಲ್ತ ವೈಬ್ರೇಷನ್ ಪಂಡ ಒಂಥರ ಪ್ರಶಾಂತತೆ ಉಂಡು. ಅಂಚನೆ ಮುಲ್ತ ಐತಿಹಾಸಿಕ ಹಿನ್ನೆಲೆ ಮಸ್ತ್ ಉಂಡು. ನಾನು ಯಾನ್ ನನೋರ ನಿಕ್ಲೆಗ್ ಪನ್ಪೆ ಪಂಡಲ ಕಾರಿಂಜಗ ಪೋನಾಗ ಅಪಗ ನಾನು ಕಾರಿಂಜದ ಹಿನ್ನೆಲೆ ನಿಕ್ಲೆ ಪನ್ಪೆ ಗೊತ್ತಿಜ್ಜನಕ್ಲೆಗ್. ಅಂಚನೆ ಉಂದು ದ್ವಾಪರ ಯುಗ, ತ್ರೇತಾಯುಗ, ಸತ್ಯುಗಡ್ಲ ಇತ್ತುಂಡು ಪನ್ಪೆರ್ ಈ ದೇವಸ್ಥಾನನ್. ಮುಲ್ಪ ಸತ್ಯ ಕಲ್ಲು ಉಂದು ಪಂಡಲ ಉಂಡು. ಪಂಡ ಸೀತಾದೇವಿ ಪ್ರಮಾಣ ಮಲ್ತಿನ ಕಲ್ಲು ಅವ್ಲ ರಡ್ಡ್ ಉಂಡು. ಈಶ್ವರ ದೇವಸ್ಥಾನ ಅಲ್ಪ ತಿರ್ತು ತೋಜುಂಡು ಅವು. ಅವು ಐತಿಹಾಸಿಕ ಹಿನ್ನೆಲೆ ಮಸ್ತ್ ಉಂಡು. ಅಂಚನೆ ಉಂಗುಷ್ಟ ತೀರ್ಥ, ಅಂಚನೆ ಮಸ್ತ್ ಉಂಡು ಮುಲ್ತ ಐತಿಹಾಸಿಕ ಸ್ಟೋರಿ ಪಂಡ್ರ ಪೋಂಡು ಆಯನಿಕ್ಲೆಗ್ ಯಾನ್ ನನೊರ ಪೋಪೆ. ಓಕೆ, ಇತ್ತೆ ನಮ್ಮವರ ದೇವಸ್ಥಾನನ್ ಫುಲ್ ತೂಕ. ನಿಕುಲ್ಲ ತೂಲೆ. ಏರ್ ಕಾರಿಂಜನ ತೂತುಜರ್, ಪ್ಲೀಸ್ ನಿಕುಲವರ ತೂಲೆ. ಏರಾಂಡಲ ತೂವನ್ನಕ್ಲು ಖಂಡಿತ ಅವರ ಕಾರಿಂಜ ದೇವಸ್ಥಾನಗ್ ಬಲ್ಲೆ. ಆಟಿ ಅಮಾವಾಸ್ಯೆಗ್ಲ ಗಮ್ಮತ್ ಇಪ್ಪುಂಡು. ಆ ಟೈಮ್ ಉಡ್ಲ ನಿಕ್ಲೆಗ್ ಬರೋಲಿ. ಇತ್ತೆ ನಮ್ಮವರ ದೇವಸ್ಥಾನನ್ ತೂಕ. प्रवाहपावितस्तरेखलेवलम्ब्य लम्बिताम्बुजङ्गकपालिकामट्टमट्टमन्निनादमट्टमर्वयुच्चकारचण्डताण्डवं तनोतु न शिव शिव शिव। जटाकटाः सम्भ्रमभ्रमन्मलिम्बलज्जनीतिरोलवीचि वल्लरी विराजमानमोदरगदगदगज्वलल्ललाटकट्टभावके किशोरचन्द्रशेखरे रतिक्षणम्। ॐ नमः शिवाय। सन्तति प्रमोदमान मानसे कृपाकटाक्षधोरणी विरुद्ध दुर्धरापदि क्वचित् दिगम्बरे मनो विनोद मे तु वस्तुनि। ಇತ್ತೆ ಈಶ್ವರ ದೇವಸ್ಥಾನ ತಿರ್ತು ಪೋಂಡಲ್ಲ, ತೀರ್ಥ ದೇವಸ್ಥಾನಗ್ ಬೊಕ್ಕ ತೋಡು ಗೊತ್ತಿಜ್ಜಿ. ಅವಳು ಈಶ್ವರ ಪಾರ್ವತಿ ಭೇಟಿ ಲೇಟ್ ಆಪುಣ ಗೊತ್ತಿಜ್ಜಿ. ಇನ್ನೊಂದು ಸಬ್ಸ್ಕ್ರೈಬರ್ ತಿಕ್ಕಿರ ಒಂಜಿ ಖುಷಿ ಆಂಡ್ ರಂಜಿನ್, ರಂಜಿತಾ ಪಂಡಿತ್. ಸೊ thank you Ranjini, ಸಾರಿ, ರಂಜಿನಿಯ ರಂಜಿತಾನ ಕನ್ಫ್ಯೂಸ್ ಆವೊಂದು, ಸಾರಿ. ಪುದರ್ ಬರುತ್ತೆ ನಿಂಕ್. ರಂಜಿನಿಯ ರಂಜಿತಾನ ದನ್ನ. ಸೊ thank you ಪಾತೆರ್ ನಿಕ್. ಮತ್ತೆ ಪೋನಾಗ ಬಚ್ಚಿಜ್ಜಿ, ಬನ್ನಾಗ ಮಾತ್ರ ಕಾರು ಇಂದ ಹನಿನ್ ಮೆಲ್ಲ ಅಲ್ಲಿ ಸರ್ತ ಸಾದಿಡೆ ಸರಿ ಬರ್ಪುಜಲ್ಲ ನಾನು. ಪುಯ್ ಈ ಪೋ ಬಕ್ಲಿಂತಿಲ್ಲ ಬಕ್ಲಿನಿ ಬರ್ಪೇರ. ಅಂಚಿಡ್ದಪ್ಪಾರ ನಾನು ಅಂಚಿಡ್ದಪ್ಪ ದಾದಿಕ್ ನೆಟ್ಟಿನ ಬರಲ್ಲ. ಹುಡುಗಿದಲ್ಲ ಎಂಕ್ಲಿತ್ತೆ ತುಲೆ ತಿರ್ತ ಇಟ್ಟೆ ತಿರ್ತು ಸಾದಿಡೆ ಪೋವೊಂದುಲ್ಲ. ಸಾದಿಪ್ಪುನ ಇಟ್ಟೆ ನಮ್ಮ ನೆಟ್ಟೆ ಪೋವೊಂದುಲ್ಲ. ಬಂಡೆ ಕಲ್ಲಿಟ್ಟು ಎಲ್ಲ ಮರಯ್ಯ. ಅಮ್ಮ ಇಜ್ಜರು. ಅಮ್ಮ ಪೋಂಡು ಅಮ್ಮನ ಪತ್ತೊಂದು. ಹಾ, ಉಂತುದೆ ಉಂತುದೆ ಬಲ. ಯಾಂಪೋಪೆ ಯಾಂಪೋಪೆ ಯಾಂಪೋ. ನಾನು ಅಡತ್ತದು. ನಾನು ಅವಳು ಸ್ವಾಮೀಜಿ ಅಮ್ಮ ನಡೆಗೆ. ಇದು ಅಮ್ಮ ನಡೆ ಪೊಪ್ಪನು ಎಕ್ಕಡ ಪೊಪ್ಪ ನಡೆ ಪೋಯಿನತಾ. ಇದು ಅಮ್ಮ ನಡೆ ಪೊಪ್ಪನು. ಪಾರ್ವತಿ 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 ಸ್ವಾಮಿ ಅಮ್ಮ ನಡಿಗೆ, ಪಾರ್ವತಿ ಅಮ್ಮ ನಡೆ ಪೋಯಿ. ದೇವರಿಗೆ ಬೋಡಿಗೆ ಅಪ್ಪುಜಿ ಬಾಬು. ಅವು ಮಲ್ಲ ಕತ್ತೆ ಎಲ್ಲ ಚೋಚೋ ಒಂದು ಪನ್ಕ ಇತ್ತೆ ಪಂಡ ಮುಗ್ಗಿಜ್ಜಿ ಅವೇ ಚೋಚೋ ಒಂದು ಪನ್ಕ. ನಮ್ಮ ಈಶ್ವರ ದೇವರೆನ್ ತೂದು ಬತ್ತಿ ಬೊಕ್ಕ ತೀರ್ಥ ಜತ್ತೊಂದು ಬರ್ತಾ. ತೀರ್ಥ ಜತ್ತೊಂದು ಬನ್ನಗ ರಡ್ಡ್ ಕಣ್ಣು ಯಾವುಜಿ. ಆ ಲೈಟಿಂಗ್ಸ್ದ ಬೊಲ್ಪುಗ್ಲ, ಜನ ಸೇರ್ದನ ಇಕ್ಲ, ಆ ಗಾಳಿಗ್ಲ, ಆಹಾ, ಸ್ವರ್ಗದ ಲೆಕ್ಕ ಫೀಲ್ ಆಪುಂಡು ನಮಕ್. ರಿಟರ್ನ್ ಬರ್ರ ಮನಸ್ಸೇ ಆಪುಜಿ. ಅಲ್ಲಿ ಮಿತ್ತಿರ್ದಲ ಆತ್ ಈಶ್ವರ ದೇವಸ್ಥಾನ ತೀರ್ಥ ಜತ್ತೊಂದು ಬರ್ರ ಮನಸ್ಸೇ ಆಪುಜಿ. ದಾದಿಗ್ ಪಂಡ ಆತ್ ಗಾಳಿ ಬನ್ನಗ ಬೊಕ್ಕ ಅಲ್ತ ಗಂಟೆದ ಸೌಂಡ್ ಪೂರ ಕೇನ್ನಗ ಒಂಥರ ನಮ್ಮ ಓ ಲೋಕಡಿತ್ತಿ ಲೆಕ್ಕ ಫೀಲ್ ಆಪುಂಡು ನಮಕ್. ಇತ್ತೆ ನಮ್ಮ ತಿರ್ತು ಬತ್ತ ಪಾರ್ವತಿ ದೇವಸ್ಥಾನದ ಎಂಕ್ಲೆ ಕಡೆ ಉಲಾಯಿ ಪೋಯಾನ. ಅಲ್ಪ ವೀಡಿಯೋ ಮಲ್ಪರ ಆಯ್ಜೆ. ದೇವಸ್ಥಾನದ ಉಲಾಯಿ ಸರಿಲ ಆಪುಜಿ. ಬೊಕ್ಕ ಮಸ್ತ್ ಜನ ಇತ್ತೆರ್. ಅವ್ಲು ಬೇಗ ಬೇಗ ಬರೋಡಪ್ಪುನ ಅವ್ಲೆ ಉಂತೆರೆ ಆಪುಜಿ. ಅಂಚ ಯಾನ್ ಅಲ್ತ ವ್ಲಾಗ್ ಮಲ್ತ್ ಅಂಚನೆ ಮೂಲು ಬೆಲ್ಲಲ ನೀರ್ಲ ಕೊರೊಂದುಲ್ಲೆರ್. ತಿರ್ತಿಡ್ದು ಜತ್ತೊಂದು ಬತ್ತಿನಕ್ಲೆಗ್ಲ, ಮಿತ್ತಿಡ್ದು ತಿರ್ತು ಬತ್ತಿನಕ್ಲೆಗ್ಲ. ದಾದಿಕ್ ಪಂಡ ಬೆಲ್ಲ ನೀರು ಪರ್ಂಡ ಎಂಕ್ಲೆ ಸುಸ್ತು ಕಡಿಮೆ ಆಪುಂಡು. ಅವು ದುಂಪುಡ್ದು ಒಂಜಿ ಸಂಪ್ರದಾಯ. ಯಾನ್ ಬೆಲ್ಲದ ಬಗ್ಗೆ ಒಂಜಿ ವೀಡಿಯೋ ಮಲ್ದಿತ್ತೆ ಆರೋಗ್ಯದ ಬಗ್ಗೆ. ಐನ್ ತೂವನ್ನಕ್ಲು ತೂಲೆ, ಯಾನ್ I card ಪಾಡ್ದಿಪ್ಪೆ. ಅಂಚನೆ ಅವ್ಲೊಂಜಿ ಬಸವ ಇತ್ತುಂಡು, ತೂವೊಲಿ ನಿಕ್ಲು. ಯಾನ್ ಕೃಷ್ಣಾಡಪುರ ಮುಟ್ಟಾಯೆ ಪೊರ್ಲು ಗಂಟು ಇತ್ತುಂಡು ತೀಯರೆಲ್ಲ ಅವು. ನನ ಜೋಕ್ಲು ವನಸ್ ಪನೊಂದಿತ್ತೆರ್. ಅಂಚ ವನಸ್ಗ್ ಪೋಪುನ ದಾದ ಅಂದ್ ತೂವೊಂದಿತ್ತ. ನಮ ದೇವಸ್ಥಾನದ ಲೈಟಿಂಗ್ಸ್ ಪೂರ ತೂಲಿ ನಿಕ್ಲೆ ಇತ್ತು ಲಾಯ್ಕೊಂಡೊಂದು. ಅಂಚನೆ ಭೋಜನ ವ್ಯವಸ್ಥೆ ಎಲ್ಲ ಇತ್ತುಂಡು. ಅಂಚ ನಮ್ಮ ಇತ್ತೆ ವನಸ್ಗ್ ಪೋವೊಂದುಲ್ಲ. ವನಸ್ಲ ಮಸ್ತ್ ಲಾಯ್ಕ್ ಇತ್ತುಂಡು, ಮಸ್ತ್ ರುಚಿ ಆದಿತ್ತುಂಡು. ದೇವರ ಪ್ರಸಾದ ಪಂಡ ಅಂಚನೆ ಅತ್ತೆ, ಮಸ್ತ್ ರುಚಿ ಆದಿತ್ತುಂಡು. ಅಂಚ ನಮ್ಮ ಇತ್ತೆ ಪೂರ ವನಸ್ಗ್ ಬತ್ತ ವನಸ್ ಮಲ್ತುದು ಬೊಕ್ಕ ದಾದ ತೂಕ ಅಂದ್. ಅಂಚನೆ ಹನಿನಕ್ಲೆಗ್ ಸೇವೆ ಪತಕ್ಲ ಪಾಯರೆ ಉಂಡು. ಅಂಚನೆ ನಮಲ ಚೂರು ಹೆಲ್ಪ್ ಮಲ್ಪುಗ ಅಂದ್ ಸೇವೆ ಪತಕ್. ಯಾ ಬಾಯ್ ಕೊರ್ಪೆ ಇರ್ ಗಲೇಜ್ ಮಲ್ತು. ಅಂಗಿಡ್ ಅಂಗಿಡ್ ಚಿಚ್ಚಿ ಆಪುಂಡು, ಬೊಲ್ದಂಗಿ ಅತ್ತ ಕುರೆ ಆಪುಂಡು. ಸೂಪರ ಕೃಷ್ಣ ಎಂಚ ತೋಜಾಲೆ ಸೂಪರ್ ಎಂಚ. ಬೈದನೇ ಉಣಸ್ಸು. ಯಾನ್ ಎಕಡೆ ಪಂಡತೆ ಸಬ್ಸ್ಕ್ರೈಬರ್ ತಿಕ್ಕೇರಿಂದು ರಂಜಿತಾ ಅಂದ್. ಆರ್ ತುಲೆ ಮೂಲ ವನಸ್ದವ್ಲು ತಿಕ್ಕೇರು ಕೂಡ ಎಂಕ್ ಪಾತೆರಿ ಮಸ್ತ್ ಖುಷಿ ಆಂಡ್. ಆರ್ ಫಸ್ಟ್ ಫಸ್ಟ್ ಹನಿ ಲೆತ್ತೆರಿಗೆ ಹನಿ ಗೊತ್ತಾಯಿಜ್ಜಿ, ಪಂಡ ಎಂಕ್ಲೆಗ್ ಯಾರ್ನ ಪರಿಚಯ ಇಜ್ಜತ. ಬೊಕ್ಕ ಎಂದ ಪಾತೆರೇರು ವಲಾಗ್ ಪೂರ ಮಸ್ತ್ ಲಾಯ್ಕ್ ಆಪುಂಡು, ಖುಷಿ ಆಪುಂಡು, ಡೈಲಿ ತೂಪ ಅಂದ್ ಪಂಡೇರು. ಎಂಕ್ಲ ಮಸ್ತ್ ಖುಷಿ ಆಂಡು. ಸಬ್ಸ್ಕ್ರೈಬರ್ ಒಂಜಿ ತಿಕ್ಕುನ ಪಂಡ ಮಸ್ತ್ ಖುಷಿತ್ತ ವಿಷಯ ಅತ್ತ, ಪೋಯಿನವ್ಲು ರೆಕಗ್ನೈಸ್ ಮಲ್ಪೇರಂದು. ಸೊ ಆ ಒಂಜಿ ಖುಷಿ ಆಂಡ್ ಎಂಕ್. Thank you Ranjita. ಈರಾದೆ ಪಾತೆರ್ನೆಕ್ ಮಸ್ತ್ ಖುಷಿ ಆಂಡ್ ಎಂಕ್. ನಾನಿತ್ತೆ ತುಲೆ ವನಸ್ ಪೂರ ಆಂಡ್, ನಮ್ಮ ಪಿದಡುನು ಆಂಡ ಶಿವ ಪಾರ್ವತಿ ಭೇಟಿ ಏತ ಪೊರ್ತಾಪುಂಡು ಗೊತ್ತಾಪುಜಿ ಆಂಡ ಉಂತು ಇಜ್ಜಿನ ಬೇಗ ಪೋಯಿಂದು ಸೇಪ ಪತಕ್ಲ ಪೋರ ಉಂಡತ ಅಂಚಾದು ಒಂಜ ಬೇಗ ಪೋಪ ಇಜ್ಜಿನ ಉಂತುವ ಅಂದು ಉಲ್ಲ ತೂಕ ದಾದ ಪೂರ ಆಪುಂಡು ನೆಕ್ಸ್ಟ್ ಅಂಚನೆ ನಮ್ಮ ವನಸಾದ ಪಿದೈ ಬನ್ನಗ ಮೂಲೊಂಜಿ ಪ್ರೋಗ್ರಾಮ್ಲ ಆವೊಂದಿತ್ತುಂಡು ಜೋಕುಲ್ನ ಡ್ಯಾನ್ಸ್ ಪ್ರೋಗ್ರಾಮ್ ಆವೊಂದಿತ್ತುಂಡು ಜೋಕುಲು ಪಂಡ ಮಲ್ಲಕ್ಲು ಇತ್ತೆ ಸಾಧಾರಣ ಮಲ್ಲ ಜೋಕುಲು ಡ್ಯಾನ್ಸ್ ಪ್ರೋಗ್ರಾಮ್ ಆವೊಂದಿತ್ತುಂಡು ಅಣ್ಣ ಮಸ್ತ್ ಜನ ಇತ್ತೆರು ಮಸ್ತ್ ಜನ ಇತ್ತೆರು ಮಸ್ತ್ ಖುಷಿ ಆಂಡ್ ಮಾತ್ರ ಎಂಕ್ ದೇವಸ್ಥಾನಕ್ಕೆ ಪೋದು ಫಸ್ಟ್ ಟೈಮ್ ಪೋಯಿನಿ ಫಸ್ಟ್ ಟೈಮ್ ಪೋದ್ಲ ಮಸ್ತ್ ಖುಷಿ ಆಂಡ್ ಎಂಕ್. चरप्रवाह पावितस्तरे कलेवलम्ब्य लम्बिताम्बुजङ्गकबालिकामट्टमट्टमन्निनादमट्टमर्वयुच्चकार चण्डताण्डवं तनोतु न शिव शिव जटाकटाः सम्भ्रमभ्रमन्निलिम्बलज्जनीतिरोलवीचि वल्लरी विराजमानमूर्धनि धगद्धगद्धगज्ज्वलल्ललाटकट्टभावके किशोरचन्द्रशेखरे रतिक्षणम्. ॐ नमः शिवाय. धराधरेन्द्रनन्दिनी विलासबन्धु बन्धुरा स्फुरद्दिगन्त सन्तति प्रमोदमान मानसे कृपाकटाक्ष धोरणी विरुद्ध दुर्धरापदि क्वचित् दिगम्बरे मनो विनोद मे तु वस्तुनि ತಿರ್ತು ಪೋಂದುಲ್ಲ ದೇವಸ್ಥಾನ ಪೂರ ಪೋದು ತಿರ್ತು ಪೋಂದುಲ್ಲ ಹನಿ ನಕ್ಲು ಸೇವಾ ಪತಕ ಪೋತೆರ್ ಹನಿ ಪ್ರಜ್ಜು ಜಿತ್ತು ಸೇವಾ ಪತಕ ಪೋತೆರ್ ಅಶೋಕಣ್ಣನಕ್ಲು ಒಟ್ಟು. Dewas, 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 Dewas. ಮೂಯು ಮೂಯು ಅನಿನ. ಹನಿ ಉಲ್ಲ ಮುಲು ಸೇವಾ ಪತತಾಲ್ ಚರ್ಮುರಿ ತಿರೊಂದು ಗುಲ್ದಾಲ್ ಸೇವಾ ಪತತಾಲ್. ವೀಡಿಯೋ ಬರುವಂತ ಎಲ್ಲ ಕೈಲಿಂದ ಬಿಡ್ತೇವೆ. ಕೈ ಆಗ್ಬೋದು. ಚರ್ಮುರಿ ತಿನಿಯರ ಬಲ್ಲಿ ಕೃಷ್ಣ ಅವು ಖಾರ ಉಂಡು ಖಾರ ಉಂಡು ಚರ್ಮುರಿ. ಅಲ್ಪ ದೀತ. ದೇವೇರ್ನ ದರ್ಶನ ಪೂರ ಬಾರಿ ಶೋಕುಡೆ ಆಂಡ್ ಬರ್ರ ಮನಸ್ಸು ಇಜ್ಜಂಡು ಹಂಡಲ ಬರೋಡತೆ ಅಂಚ ದರ್ಶನ ಪೂರ ಆದು ಅಂತೆ ಸೇವಾ ಪತಕ್ ಹೆಲ್ಪ್ ಪೂರ ಮಲ್ತ ಯಾನ್ಲ ಒಂಚೂರು ಪೋಯೆ. ಇತ್ತೆ ಉಂದೊಂಜಿ ಎಡ್ಡೆ ವಿಷಯ ಅಂದೆ ಪನೊಲಿ ಮಸ್ತ್ ಬಂಗಾಯಿನಕ್ಲೆಗ್ ಅಂಚನೆ ಆಸ್ಪತ್ರೆಡ್ ಖರ್ಚು ಮಲ್ಪೆರೆ ಸಾಧ್ಯ ಇಜ್ಜನ್ನಕ್ಲೆಗ್ ಪಾಪದಕ್ಲೆಗ್ ಇಂಚ ಗ್ರೂಪ್ ಪಂಡ ಜವನೆರ್ನ ಒಂಜಿ ಗ್ರೂಪ್ ಗೆಳೆಯರ ಬಳಗ ಇಂಚ ಪೂರ ಮಸ್ತ್ ಇಪ್ಪುಂಡು ಊರ್ದ ಅಕ್ಲು ಒಂಜಿ ಈ ರೀತಿ ಹೆಲ್ಪ್ ಮಲ್ಪುನ ಮಸ್ತ್ ಎಡ್ಡೆ ವಿಷಯ ಅಂದು ಪನೊಲಿ ಎಡ್ದವರ ಬಂಗದಕ್ಲೆಗ್ ಒಂಜಿ ಹೆಲ್ಪ್ ಆಪುಂಡು ನಿಕುಲಾತೆ ಏರಾಂಡ ಸೇವಾ ಪತದ ಜವನೆರಾವಡ್ ಜೋಕ್ಲಾವಡ್ ನಿಕ್ಲೆ ಎದುರು ಬತ್ತು ಉಂತುಂಡ ಅಟ್ಲೀಸ್ಟ್ ಒಂಜಿ ರೂಪಾಯಿ ಹಂಡಲ ಪಾಡ್ಲೆ ತೊಂದರೆ ಇಜ್ಜಿ ನಮ್ಮ ಕೈಟ್ ಏತ್ ಆಪುಂಡು ಆತೇನ್ ಪಾಡೋಡು ಅದಕ್ಕೆ ಪಂಡ ಹನಿ ಹನಿ ಸೇರಿದರೆ ಹಳ್ಳ ಅಂದ್ ನಮ್ಮ ಒಂಜೊಂಜೊಂಜಿ ರೂಪಾಯಿ ಪಾಂಡ ಅವೇ ಒಂಜಿ ಮಲ್ಲ ಅಮೌಂಟ್ ಆದ್ ಅವ ಸೇರು ನಕ್ಲೆಗ್ ಸೇರಿಂಡ ಆ ದೇವೆರ್ ನಮಕ್ ಎಡ್ಡೆ ಮಲ್ಪುವೆರ್ ಅದಕ್ಕೆ ಪಂಡ ಒಂಜಿ ರೂಪಾಯಿಲ ಮಸ್ತ್ ಅಮೂಲ್ಯವಾಯಿನ ಅಂದೆ ಪನೊಲಿ ನಿಕ್ಲ ಕೈಟ್ ಆಪುನಾತ್ ಹೆಲ್ಪ್ನು ಮನ್ಪುಲೆ. ಸೊ ದಾದೆಕ್ ಪಂಡ ಎಲ್ಲೆ ಎಂಕ್ಲ ಫ್ಯಾಮಿಲಿ ಎರೆಗಾಂಡ ಅಂಚ ಆನಗ ನಮ್ಮ ಕೈತ ಬೇನೆ ಗೊತ್ತಾಪುನಿ ಏಪಲ ಅಂಚ ಅದು ನಿಕ್ಲೆ ಎದುರು ಏರಾಂಡ ಸೇವಾ ಪತ್ತದಕ್ಲು ಇಂಚ ಬನ್ನಾಗ ಬಂಗ ಅಂದ್ ಬಾಕ್ಸ್ ಪತ್ತೊಂದು ಮರ್ಪಿರ ಅಪಗ ನಿಕ್ಲ ಕೈಟಿಪ್ಪುನ ಒಂಜಿ ರೂಪಾಯಿ ಅಂಡಲ ಪಾಡ್ದಾಕ್ಲೆಗ್ ಹೆಲ್ಪ್ ಮನ್ಪುಲೆ. ಯಾನೊಂತೆ ಸೇವಾ ಪತಕ್ ಹೆಲ್ಪ್ ಮಲ್ತೆ ಅಂಚ ಯಾನ್ ಬೇಗ ತಿರ್ತು ಬತ್ತೆ ವನಜಕ್ಕ ಕೃಷ್ಣ ಪಚ್ಚು ಪೂರ ಮಿತ್ತ ಇತ್ತೆರ್ ಅಂಚ ಅಕ್ಲೆನ್ ಕಾತೊಂದಿತ್ತೆ ನಾನ ಸಂತೆ ಒಂತೆ ತಿರುಗುಗ ಅಂದ್ ಸಂತೆ ಒಂತೆ ತಿರುಗುದಾಯಿ ಬೊಕ್ಕ ಬೊಕ್ಕ ಇಲ್ಲಡೆ ಪೋಪುನ ಆಲ್ರೆಡಿ ಲೇಟ್ ಆವೊಂದು ಬತ್ತುಂಡು ಇಲ್ಲಡೆ ಪೋಯೆರ ಜೋಕ್ಲೆ ಶಾಲೆಡ್ ಉಂಡತ ಅಂಚ ಅದು ಬೇಗ ಪೋವೊಡು ನಮಕ್ ಅಂಚ ನಾನ ಒಂತೆ ಪೊರ್ತು ಸಂತೆನೆ ತೂದು ನನ ಇಲ್ಲಗ್ ಪೋದು ಜಿಪ್ಪುಗ ಓಕೆ ದಾದ ಪನ್ಪೆರೆ ಬಲೆ ಒರ ಸಂತೆ ತಿರುಗುಗ. ಟಿಪ್ಪರ್ ಕೇಂದ್ರ ಬಲ್ಲಿ ಬಂದಿದ್ದೇನ ಆವ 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 ಆವ. ಈಗ ಟಿಪ್ಪರ್ ಅವನಿಗೀಗ ಆಟ ಆಡೋದು ಮರ್ತೋಯ್ತಾ ಅಂತ ಕೂಡ ಒಂದು ಸಬ್ಸ್ಕ್ರೈಬರ್ ಅಂಚ ಕುಡೊಂಜೆನ ಸಬ್ಸ್ಕ್ರೈಬರ್ ತಿಕ್ಕೆರ್ ದಿವ್ಯ ಪಂಡ ದಾರ್ಲಾ ತೆಲೆತ್ತು ಪಾತಿರೇನ ಮಸ್ತ್ ಖುಷಿ ಆಂಡ್ ರಡ್ಡ್ ಜನಗ್ಲ ನಿಕ್ಲೆಗ್ thank you so much. ಸಂತೆ ಪೂರ ತಿರುಗುದು ನಮ್ಮ ಇಲ್ಲಾಗ ಪಿದಾಡಿಯ ಪಾಯರ ಮನಸ್ಸು ಇಜ್ಜಾಂಡ್ ಲೈಟಿಂಗ್ಸ್ ಪೂರ ತೂನಗ ಕುಡಲ ಜನ ಬರೋಂದೇ ಇತ್ತೆರ್ ಪೋವೊಂದೇ ಇತ್ತೆರ್ ಮಸ್ತ್ ಜನ ಇತ್ತೆರ್. ನನೊರ ಖಂಡಿತ ನಿಕ್ಲೆನೊರ ಬಯ್ಯನಗ ಲೆತ್ತೊಂದು ಪೋಪೆ ಮಸ್ತ್ ಖುಷಿ ಆಪುಂಡು ಅವ್ಲು. ಅದಕ್ಕೆ ಪಂಡ ಇನಿ ಕತ್ತಲೆಗ್ ಪೋಯಿನತೆ ಕತ್ತಲೆಗ್ ದೇವೆರ್ನ ದರ್ಶನ ಆಂಡ್ ಬಟ್ ಪ್ಲೇಸ್ ಪೂರ ಲಾಯ್ಕ್ ಸರಿ ತೋಜಾಯೆರೆ ಆಯಿಜ ಐಕೋಸ್ಕರ. ಸೊ ನಿಕ್ಲೆಗ್ ಇನಿತ ವ್ಲಾಗ್ ಇಷ್ಟ ಆಪುಂಡು ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ಪರ ಮರಪೊಡ್ಜಿ, ಅಂಚನೆ ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ, ಆತ್ನೇಟ ಮಾತೆರ್ಲ ಖುಷಿಯಾದಿಪ್ಲೆ, ಮಾತೆರೆಲ್ಲ ಖುಷಿ ಒಳ್ಳೆ. ಜೈ ರಾಧೆ ಕೃಷ್ಣ, ಹರಿ ಬೋಲ್, ಹರೇ ಕೃಷ್ಣ ಮಾತೆರೆಗ್ಲ.